ಗೊತ್ತೇ ಬೇರೆ ಹೆಂಗೆ ಗೊತ್ತಿಜ್ಜ ನೀನು ಚೆಲ್ಲು ತಾಯ್ತೆಯ ತಾಯ್ ತಂದು ಕನ್ನಡ ನೋಡಿ ಚೈತ್ರ ತುಮಿನಾಡು ತಮಿಳ್ನಾಡು ಬಂತು ವಾಡಿಯಲ್ಲು ರಾಜೆ ಸ್ವರ್ಗಾನೆ ಕಾಯುತ್ತೈತೆ ಕಾಂತಾರ ಮೂವಿದ ಶೂಟ್ ದಪ್ಪಗ ಬತ್ತಿತ್ತೈಡಿ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಇಂಚೊಲ್ಲರು ಚಾಪರಿಯರ ಇಂಕುಲು ಇನ್ನೊಂಜಿ ದಾದ ವಿಷಯ ಗೊತ್ತುಂಡು. ಇನ್ನೊಂಜಿ ಶೂಟ್ ಉಂಡು. ಆ ಶೂಟ್ಗೆ ಎಲ್ಲ ಪೋಂದಿಲ್ಲ. ಇನಿ ಫಸ್ಟ್ ಟೈಮ್ ಚೈತ್ರ ಒಂಜಿ ನೊಟ್ಟಿಗೆ ಶೂಟ್ಗೆ ಬರಂದಲ್ಲ ಅಲ್ಲಿ ಉಡುಪಿ ಸೈಡ್ ಪೋಂದಲ್ಲ. ಉಡುಪಿಡ್ ನಮ್ಮ ಸಾಯಿರಾದ ಹೆರಿಟೇಜ್ ಅವು ನಿಕ್ಕೆ ದುಂಬುದ ಲಾಗಡ ತೋಜಾದಿತ್ತೆ ಬಟ್ ಇತ್ತೆ ಯಾಲ್ನ ಚೈತ್ರ ಎಲ್ಲ ಪೋಂದಲ್ಲ ಶೂಟ್ಗೂ ಅಂಚ ಇನ್ನು ತೂಕ ನಮ್ಮ ಚೈತ್ರನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಚೈತು ಎಂಚ ಆವೊಂದುಂಡು ಎಕ್ಸೈಟೆಡ್ ಎಂಚೊಪ್ಪುಂಡು ಶೂಟ್ ಕೂಡ ತೋಡಿಕ್ ಬೊಕ್ಕ ಗಟ್ಟಿ ಬೊಕ್ಕದಾದೆ ನಂಗೆ ಪೋದು ಗೊತ್ತವಡಲ್ಪದ ಅದೊಂದು ಎಂಚಪ್ಪ ಅಂತ ಅದು ಗೊತ್ತಿದ್ದಲ್ಲ ಫೋಟೋ ಶೂಟ್ ನಿನ್ನ ಪ್ರೀ ವೆಡ್ಡಿಂಗ್ ಯಾನಕ್ಕೆ ಪೋಸ್ ಕೊಡ್ತೀನಿ ಮಾತ್ರ ಅಕ್ಕಲ್ ಪಲ್ಲಕ್ಕೆ ಯಾನ್ ಮಲ್ತೆ ಎಂಚೊಂತುಲೆ ಪಂಡೆರಕಲು ಯಾನ್ ಅಂಚಿನ ಅಂದ್ರೆ ಎಂಕೊಂಜಿ ಲೈಟ್ ಪತ್ತೊಂದಾವಡ್ ಕ್ಯಾಮ್ರಾ ಪತ್ತೊಂದಾವಡ್ ಎಂಕ ಇಟ್ ಎಕ್ಸ್ಪೀರಿಯನ್ಸ್ ಇಜ್ಜತೆ ಸೊ ಅಂಚ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಇನ್ ಎಕ್ಸ್ಪೀರಿಯನ್ಸ್ ಔಟ್ ಫೋಟೋಗ್ರಾಫಿದ ಇಂಟ್ರೆಸ್ಟ್ ಉಂಡಾ? ಇಂಟ್ರೆಸ್ಟ್ ಉಂಡು ಅಂಡಲ್ಲ ಅಂದಂಚು ತುಕ್ಕ ಎಂಚ ಬಂದ್ ಬೇರ್ದೊಟ್ಟಿಗೆ ಫೋಟೋಗ್ರಾಫಿ ಕಲ್ಪೋಡು ಮಾತಲ್ಲ ಕಲ್ಪೋಡು ಇತ್ತವಲ್ ಬತ್ತ ನಮ್ಮ ಕುಂಜತ್ತೂರು ಬತ್ತ ಇತ್ತೆ ತುಮಿನಾಡು ಚೈತ್ರ ತಮಿಳ್ನಾಡು ತುಮಿನಾಡುಗೂ ಬತ್ತ ತಮಿಳ್ನಾಡು ನಮ್ಮ ಪ್ರಕಾಶ್ ತಮಿಳ್ನಾಡಿನ ಊರು ಪ್ರಕಾಶ್ ತಮಿಳ್ನಾಡು ತಮಿಳ್ನಾಡು ಪ್ರಕಾಶ್ ಕನ್ನಡ ನೋಡಿ ಚೈತ್ರ ತುಮಿನಾಡು ತಮಿಳ್ನಾಡು ಬಂತು ವಾಡಿಯಲ್ಲು ಪ್ರಕಾಶ್ ತಮಿಳ್ನಾಡು ಟೋಲ್ಗೇಟ್ ಅಲ್ಪ ಚೈತ್ರನ ಚಿಕ್ಕ ಉಪ್ಪು ಮಧ್ಯಾಹ್ನದ ಉಪ್ಪು ವಿಶೇಷವಾಗಿ ಇನ್ನು ಶೂಟ್ಗೂ ಮಸ್ತ್ ದಿನಾಂಡು ಶೂಟ್ ಇಜ್ಜಂದೆ ಇನಿ ಅವೇ ನಮ್ಮ ಒಂಜಿ ಪ್ರೀವೆಡ್ ಶೂಟ್ ಒಂದೆತ್ತ ಮದಿಮೆ ಲಂಜಿ ಒಂಜಿ ತಾರೀಕು ಅತ್ತ 3 ತಾರೀಕು ಮದಿಮೆ 1 ತಾರೀಕಿಗೆ ಮೆಹಂದಿ 2 ತಾರೀಕಿಗೆ ಮೆಹಂದಿ ಅಂಚ 3 ತಾರೀಕಿಗೆ ಅಂಚ ಒಂದು ನಮಕ್ ಪಾರ್ಟಿ ಪೊಸತ್ತು ಎನ್ನಾರಿ ಕಸಿನ್ ಶ್ರವಣ್ ಒಂದುಲ್ಲತ ಆಯೇ ರೆಫರ್ ಮಾಡ್ತೀನಿ ಅಂಚ ನನ್ನ ಫ್ರೆಂಡ್ ಅಂಚ ಇತ್ತಕ್ಲು ಬರೋಂದುಲ್ಲ ಉಡುಪಿಗೆ ಅಕ್ಲು ಅಂಚು ವಾಮಂಜೂರು ಸೈಡ್ ನಾನು ಬರ್ಪಿನ ಅಂಚ ತೂಕ ಪಾರ್ಟಿ ಪಸತ್ತು ನಮಕ್ ಆತ್ ಟಚ್ ಇಜ್ಜಿ ಫಸ್ಟ್ ಒಂದು ಪೋದು ನಮ್ಮ ಮೇನ್ ಆದವೆ ಶೂಟ್ಗೆ ಪೋನ ಫಸ್ಟ್ ನಮಕ್ ಪಾರ್ಟಿ ಒಂಚೂರೆಡೆ ಟಚ್ ಇತ್ತಿರ್ದಾನ ನಮಕ್ ಜಾಸ್ತಿ ನಮ್ಮ ಸುರು ಇತ್ತ ಪೋದು ನಮಕ್ ಮೇನ್ ಬೇಲೆ ಹಾಕಲ್ದ ಪಾತಿರ್ನ ಪಾತಿರ್ದ ನಮ್ಮ ಒಂಚೂರು ಸೆಟ್ ಆನಂದ ನಮಕ್ ಫೋಟೋ ತೆಪ್ಪರ್ಲ ಈಸಿ ಆಪ್ ಚಿನ್ನ ಅಕ್ಲೆಗೆ ಒಂಜಿ ನಮ್ಮನ್ನು ತೂನಾಗದ ನಾನಿ ಮನಸ್ಸು ಒಂದೊಪ್ಕೊಂಡು ಏರು ದಾದ ಇಂಚ ಗೊತ್ತುಪ್ಪು ಸತ ಅವಾಗ ಒಂಚೂರು ಕನ್ಫ್ಯೂಸ್ ಒಪ್ಪುಂಡು ಅದಕ್ಕೋಸ್ಕರ
ಚೈತ್ರರವರಿಂದ ಒಂದು ಹಾಡು ಯಾನ್ ಪನ್ಗತ ಯಾನ್ ಏತ್ ಬಂತೆ ಯಾನ್ ಡೈಲಿ ನನ್ನ ಪದ್ಯಕ್ಕೆ ಏನಿರ ಒಂದು ಜನಕ್ಕುಲೆ ಒಂಜಿ ಐದು ಜಂಚ ಬರದ ಆಡೆಜ್ಜಿ ಒಂಜಿ ನನ್ನ ಬಂದರ ಆತೆ ಕಂಟಿನ್ಯೂ ಮಾಡ್ದೆ ಒಂಜಿ ಪದ್ಯನ ನಾನು ಪದ್ಯ ಮನ್ಗದು ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಸುಂದರದರ ಪಿನಾಕದರ ಹರ ಸುಂದರದರ ಪಿನಾಕ ದರ ಹರ ಗಂಗಾಧರ ಹರ ಚರ್ಮಾಂಬರಧರ ಗಂಗಾಧರ ಹರ ಚರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಕೊರಳಲಿ ಭಸ್ಮ ರುದ್ರಾಕ್ಷವ ಧರಿಸಿದ ಪರಮ ವೈಷ್ಣವನು ನೀನೆ ಗರುಡ ಗಮನ ನಮ್ಮ ಪುರಂದರ ವಿಠಲನ ರಾಜ ಪ್ರಿಯನು ನೀನೆ ಎಸ್ ಆಂಟಿ ಎನ್ನ ಸಾಂಗ್ ಆಂಟಿ nananji ಈ ಪಾನ್ ಬೊಕ್ಕ ಯಾ ಪಾನ್ ಈ ಪಾನ್ ಈ ಸಿಂಗರ್ ಅತ ಯಾನ್ ಸಿಂಗರ್ ಅಲ್ಲ ಚೈತ್ರ ಯಾನ್ ಸಿಂಗರ್ ಬೊಕ್ಕ ಇಂಚಿನ ಒಂಜಿ ಪಾನ್ ಎಡ್ಡ ಸಿಂಗಿಂಗ್ ಎಡ್ಡ ಪದ್ಯ ಪಾನ್ ಒಂಜಿ ಯಾನ್ ಏತ ಪಾನ್ ಪಿ ಎನ್ನ ಸಾಂಗ್ ಇಜಿನ ನೇ ಜನಕ್ಲೆ ಕೇಂದ್ರ ಮಿಸ್ ಯಾನ್ ಬಾತ್ರೂಮ್ ಸಿಂಗರ್ ಕಾರ್ ಸಿಂಗರ್ ಅತ ಅರೆ ಕಡಂಚನೆ ಬರ್ಕೊಂಡು ಯಾನದ ಕರಿ ಮಾಡು ಬೀಚಿಗೆ ಪೋಯಾ ಬೀಚಿಗೆ ಇತ್ತ ಬೀಚ್ ಅವಳು ಉಂಡತ ಉಡುಪಿಯಲ್ಲಿ ಐತೆ ಉಡುಪಿ ಮಲ್ಪೆ ಬೀಚ್ ಆಗ್ತದ ಅಲ್ಲಲೇ ಬೀಚ್ ಚಪ್ಪರ ಬಿಡ್ಬೇಡ ಅವಳು ಅವಳು ಗೊತ್ತು ತೂಕ ಟುಡೇ ಪುನಃ ಬರ್ಸ ಬರ್ತದೆ ಅವು ಅಂಚಿನ ಮಲ್ಲದಲ್ಲೊಂದು ಹತ್ತದ ಅಲೆ ಕುರುಪೆ ಏನೇ ಎಂತ ಕುರುಪನ್ ದೋಜ ಕುರುಪೆ ಅರ್ಥ ಕರುಪೆ ಕಪ್ಪುದ ನಾಯಿದಿಗೆ ನೈನು ಕುರುಪೆ ಅಂತ ಮಾಡಿ ಮಾರೆ ಚಾರ್ಲಿದ ಕುರುಪೆಗೆ ಕರುಪೆ ನೆಕ್ಸ್ಟ್ ಫಿಲ್ಮ್ ರಾಜ್ ಲೈಟ್ಸ್ ಅಂಡ್ ಸೌಂಡ್ಸ್ ಅವು ಯಾಪ ಪಾರ ಪುರ್ಸೊತ್ತಲ ಇಜ್ಜಿ ಟಿಕ್ಲೆ ಟೈಮ್ ಇಜ್ಜಿ ಎಕ್ ಟೈಮ್ ಯಾವ ಫ್ರೀ ಇಲ್ಲ ಇತ್ತೆ ಇಲ್ಲ ನಾಲ ಬ್ಯಾಲ ಇಜ್ಜಿ ಮೇರೆ ಫ್ರೀ ಇಲ್ಲ ಈಗ ಚೈತ್ರರವರಿಂದ ಒಂದು ಹಾಡು ಬಾನಂಚಿಗೆ ಓಡುವ ಬಾರ ಕೈ ಚಾಚು ತುಸುವೆ ದೂರ ದಟ್ಟಡವಿಯ ದಾರಿಯ ಘೋರ ಬಾಸೇರು ಆ ಕಡೆ ಊರ ನಾಕೆ ಹೆಜ್ಜೆ ಆಮೇಲೆ ಬಾಳೋಣ ಹೆಂಗೋ ಕಿತ್ತೋದ ನಿನಗೆಜ್ಜೆ ಕೈಯಾರೆ ಕಟ್ಟಿನಿ ಹೆಂಗೋ ಊರಾಚೆ ಸ್ವರ್ಗಾನೆ ಕಾಯು ഞാൻ പൻപുജ പൻപുനെ ഞാൻ പൻപട്ടിച്ചാണ് ഊരാച്ചെ സ്വർഗാനെ കാണില്ലേ വാക്കിംഗ് പോപ്പുന്നു പൻ ഹായ് ಬಾನಂಚಿಗೆ ಹಾರುವ ಬಾರ ಓಡು ಬಾನಂಚಿಗೆ ಎಂಚ ಓಡು ನಮ್ಮ ಹಾರುನತ ಬಾನಂಚಿಗೆ ಓಡುವ ಬಾರ ಕೈ ಚಾಚಿದೆ ತುಸುವೆ ದೂರ
Tule, telipera surmaltana incha. Key korleka uvu. Key korleka makuntu jo. Dappa jdaik. Engu manji. Tuli. Abu. Amma. Menje technical problem ho dala wal perab jaika ade avadu full ade avadu ande tu na bulipundule bulipuna telipuna attabuji bulipuna telteltude kanani ananda baspa vattane dekka panpuni ananda baspa wana da ananda baspa pha ಊರಾಚೆ ಸ್ವರ್ಗ ತೆಲ್ತಿ ಬಕ್ಕ ಇಂಜ ಮೂಜಿ ಸಾರಿ ಹಾಕೊಡು ಇದು ಜಾಸ್ತಿ ಯಾಕೆ ಕಮಾನ್ ಕಮಾನ್ ಚೈತ್ರ ಕಮಾನ್ ಪ್ಲೀಸ್ ನಾನು ತಿಳಿಪೌಚ್ Kadurta. Nunata kottara. Nunata kottara. The place kottara. Kottara. Depanani mate college poppini so kottara vattanda kottara. Kottara banda Malayalam mudada gottanda. Adi. Kotte aramane. കൊട്ടാരമുണ്ട് മലയാളമുണ്ട് അരമനെ കൊട്ടാരത്തിൽ പദ്യ ലെറ്റ്സ് സിംഗ് once again the Bananchige ಹೋಗುವ baara from chaithuna ಬರ್ಚಿ ಎಲ್ಲ ಗುಬ್ಲಿ ಪ್ಲೇಸಿನಿ cool what you mean cool ala Bananchige ಓಡುವ ಬಾರ ಕೈ ಚಾಚುವುದು ಸುವೆ ದೂರ ದಡ್ಡಡವಿಯ ದಾರಿಯ ಘೋರ ಬಾ ಸೇರುವ ಆ ಕಡೆ ಊರ ನಾಕೆ ಹೆಜ್ಜೆ ಆಮೇಲೆ ಬಾಳೋನ ಹೆಂಗೋ ಕಿತ್ತೋದ ನಿನಗೆಜ್ಜೆ ಕೈಯಾರೆ ಕಟ್ತೀನಿ ಹೆಂಗೋ ಊರಾಚೆ ಸ್ವರ್ಗಾನೆ ಕಾಯುತ್ತೈತೆ ಎಲ್ಲ ಕೋರಸ್ ಊರಾಚೆ ಸ್ವರ್ಗಾನೆ ಕಾಯುತ್ತೈತೆ ಕಾಣುತ್ತೈತೆ ತೂಗುಗತ್ತಿ ನೆತ್ತಿ ಮ್ಯಾಲೆ ಬೆನ್ನ ಹಿಂದೆ ಬೆಂಕಿ ಬಲೆ ಹೂ ಚೆಲ್ಲಿದ ఇంకా అందాజ ఇవన్నీ ತೂಗುಗತ್ತಿ ನೆತ್ತಿ ಮ್ಯಾಲೆ ಬೆನ್ನ ಹಿಂದೆ ಬೆಂಕಿ ಬಲೆ ಹೂ ಚೆಲ್ಲಿದ ದಾರಿ ಮುಂದಿದೆ ಈ ಜೀವವು ಇರಲಿ ಬಿಡಲಿ ನಿನ್ನ ಕೈಯಲ್ಲಿ ನನ್ನ ಕೈ ಇರಲಿ ಇದು ಒಂದೇ ಆಸೆ ನಂಗಿದೆ ಉಂಡು ಓಕೆ ಸೂಪರ್ ಚೈತ್ರ ಅವರ ಸಾಂಗ್ ಈಗಾಗಲೇ ಇಂಟರ್ನೆಟ್ ಅಲ್ಲಿ ಸೆನ್ಸೇಷನಲ್ ಆಗಿ ಮೂಡಿ ಬಂದಿದೆ ತೆಲ್ತದು ಬನ್ನಿನಿ ತಂಜಿ ವಾಯ್ಸ್ ಬೇಜಾರ್ ಮಾಡ್ಕೊಚ್ಚಿ ಅಲ್ಲ ವಾಯ್ಸ್ ಮಸ್ತ್ ಕಂಪ್ಲೇಂಟ್ ಉಂಟು ಮಸ್ತ್ ಡೌಟ್ ಉಂಟು ಮಾತಿರಗೆ ಎಲ್ಲ ಅದು ವಾಸುಕಿ ವೈಭವ ಎಂಚ ಪಂತದು ಲಂಚನೆ ಆನ್ ಪಂತಿಸಿ ಇಂಕೆಂಚ ಹಾಪುನು ಅಂಚ ಇವನು ಗೆಳೆ
ಮಹಾಲಕ್ಷ್ಮಿ ಟೆಂಪಲ್ದ ಎದುರುಲ್ಲ ಅಂಚ ಪಾರ್ಟಿ ಬರ್ಪೆ ಬಂತೀರಿ ಬತ್ತಂದ ಮುಲ್ಪ ದೆಪ್ಪುನ ಪ್ಲ್ಯಾನ್ ಇಂಚಿನ ಗೊತ್ತು ಜಂಜ ಪಂಡಿತ್ತೇರಿ ಮೂಲ ಬುಡಿಯೇರನ ಮೂಲ ದೆಪ್ಪೋಲಿ ಎಂದು ಅಂಚ ವೆಯ್ಟ್ ಮಾಡ್ತಂದಿಲ್ಲ ತೂಕ ಬೈಜೇರಿ ಹೆಚ್ಚಿನ ಅಂಶ ಬತ್ತು ಕಾಲ್ ಬೈದು ಟೈಮು ನಮ್ಮ ಕಾಂಡು ಬರಂಟ್ಯಾನ್ ಅಂಚೈತೆ ಎದುರುಲ್ಲ ಮೂಲು ಮಹಾಲಕ್ಷ್ಮಿ ಸಭಾಭವನ ಉಚ್ಚಿಲ ಈ ಮೆಟ್ಟು ಮೊಗವೀರ ಭವನ ಉಂಡು ಇಟ್ಲ ಬಾರಿ ಶೋಕದ ಹಾಲು ನಮ್ಮ ಇನಿ ಆ್ಯಕ್ಚುಲಿ ಅವೇ ಮಹಾಲಕ್ಷ್ಮಿ ಉಚ್ಚಿಲ ಟೆಂಪಲ್ದಡೆ ಬತ್ತಾವ ಶೂಟ್ ಇತ್ತಂದು ಪ್ರೀ ವೆಡ್ಡಿಂಗ್ ಶೂಟ್ ಅಂಚ ಶೂಟ್ ಮಾತ್ರ ಆಲ್ಮೋಸ್ಟ್ ಸ್ವಲ್ಪ ಕಂಪ್ಲೀಟ್ ಆಂಡ್ ಅಂಚ ಟೆಂಪಲ್ದ ವ್ಯೂ ತೋಜಾಗ ನಿಕ್ಲೆಗೆ ಬಾರಿ ಶೋಕದೊಂಜಿ ಪೊರ್ಲುದ ದೇವಸ್ಥಾನ ಪುಸತ್ತಾಯಿನ ಇರಾಲ ಇಂಚು ಉಡುಪಿ ಸೈಡ್ ಬರ್ಪುಂದು ಇತ್ತಂಡ ವಿಸಿಟ್ ಕೊರ್ಲಾರ ಬಾರಿ ಶೋಕದೊಂಜಿ ದೇವಸ್ಥಾನ ಬಾರಿ ಪೊರ್ಲುಂಡು ಸ್ವಲ್ಪ ಬತ್ತಂದನ ಮಾತೆರೆಗ್ಲ ತೂವಲಿ ಬಾರಿ ಮಲ್ಲ ದೇವಸ್ಥಾನ ತೂನಾಗ ಅಂಚನೆ ಗೋಪುರ ಅಲ್ಪ ತೋಜೊಂದುಂಟುಲೆ ಅವಲ ಬಾರಿ ಪೊರ್ಲುಂಡು ಎಂಟ್ರೆನ್ಸೇ ಪೊರ್ಲುಂಡು ಬೇರೆಲ್ಲ ಬತ್ತರಂದಂಡ ಬಲೆ ಇಂಚಿಗೆ ಬತ್ತರಂದಂಡ ಮುಲ್ಪ ಕೈ ಮುಗಿದು ಪೋಲಿ ಬಾರಿ ಒಂಜಿ ಎಡ್ಡೆ ವ್ಯೂ ಉಂಡು ಫೋಟೋಶೂಟ್ಗಳ ನಮಕ್ ಪಿದಾಯಿ ಬಿಡ್ಪೇರು ಉಲಾಯಿ ಬಿಡ್ಪುಜೇರು ಏರಾಲ ಫೋಟೋಶೂಟು ಬರ್ಪುನ ಎತ್ತಲ್ಲ ಬರೋಲಿ ಪಿದಾಯಿಗೆ ಮಾತ್ರ ದೆಪ್ಪೊಲಿ ಆತೆ ಎಡ್ಡೆ ವ್ಯೂ ಉಂಡು ಓಕೆ ಇಂಕ್ಲಿತ್ತೆ ಮುಲ್ಪ ನಮ್ಮ ಶೂಟ್ ಆಂಡ್ ನನ್ನ ಸಾಯಿರಾದ ಹೆರಿಟೇಜ್ ಪೋಂದಿಲ್ಲ ಲೇಟ್ ಆಂಡು ಆ್ಯಕ್ಚುಲಿ 9 ಗಂಟೆಗೆ ಅಡಿಗೆ ಪೋಡಿತ್ತು ನಮ್ಮ ಬಟ್ ಚೂರು ಲೇಟ್ ಆಂಡು ಮುಲ್ಪ ಅಕ್ಲು ಬಣ್ಣನೇ ಲೇಟ್ ಒಂಚೂರು ಅಂಚ ಆಯ್ತಾ ಮೂಲ ಅದು ನನ್ನ ನೆಕ್ಸ್ಟ್ ಸಾಯಿರಾದ ಹೆರಿಟೇಜ್ ಪೋಂದಿಲ್ಲ
ಕಲರ್ ಫಿಶಸ್ ಒಂದು ನೆಟ್. ವೈಟ್ ಕಲರ್ ಬಾರಿ ಬರುತ್ತದೆ. ಫುಲ್ ಡೌನ್ ಇದೆ ಫುಲ್ ತಲೆ ಹಾಕೋದ ಓಕೆ ಇದಕ್ಕೆ ಸ್ಟ್ರೈಟ್ ಅಂದರೆ ಚೂರು ಚಿನ್ನಪ್ಪ ಮನ್ಲಿಗೆ ಅಶ್ವಿನಕ ಚೈತ್ರವೂ ಅವಳು ಬರೋ ಒಂದಲ್ಲ ತಿರ್ಗೋ ಒಂದಲ್ಲ ರೆಸಾರ್ಟ್ ವೀಕ್ಷಣೆ ಅವಳು ಇಂಚಿನವಾಗ ಬೀಚ್ ಸೌಂಡು ಮೂಲಿಗೆ ಎಣ್ಣ ಅವಳು ಅಂಚಿಗೆ ಎಣ್ಣ ಮೂಲವರ ಬೀಚ್ ಉಂಟು ಕನಿಕ್ ಚೈತ್ರ ಎಂಚಾಂಟ ಶೂಟ್ರು ಖುಷಿಯಾണ് ಇಂಕಾತ ಬೇಲೆ ಇಜ್ಜಂಡು ಒಂದು ಎರಡು ಬೇಲೆ ಇತ್ತು ಲೈಟ್ ಬತ್ತಾರೆ ಫಸ್ಟ್ ಕೈ ಬಚ್ಚನೆ ಸುಲ್ವಾಂಡು ಅವಳು ಟೆಂಪಲ್ಡ್ ಲೈಟಿಂಗ್ ಮಿತ್ತು ಬತ್ತನಾಗ ಕೈ ಚೂರು ಬೇಲೆ ಎಂಚ ಒಂದು ಆವ ಫೀಲ್ಡ್ ಓಕೆ ಚೂರು ಬಂಗ ಅನ್ನೋದ ಅಂಚಂದು ರೆಸಾರ್ಟ್ದ ಬ್ಯಾಕ್ ಲಾಸ್ಟ್ ಟೈಮ್ ತೋಜಾದೇನು ಕಾಂತಾರ ಮೂವಿದ ಶೂಟ್ದ ಪಗ ಪತ್ತಿತ್ತ ಇಡಿ ಲಾಸ್ಟ್ ಟೈಮೆಲ್ಲ ಬಂದಿತ್ತೇನೆ ನಾನು ಇಂಚ ತುಳಿ ಚೂರು ಬೇಲೆ ಅವನುಂಡು ಒಂಚೂರು ಚೂರು ಬೇಲೆ ಅವನು ಎಲ್ಲ ರಣ ಪೆತ್ತುಂಡು ಮೂರು ಪೆತ್ತತ್ತ ಬೋರಿ ಮೆತ್ತ ಬೆತ್ತ ಈ ಮೆಟ್ಟು ರಾಣ ಬೋರಿ ಉಂಟು ರಾಣ ಬೋರಿ ತೋಜಾವೆನಿಕ್ಲೆಗೆ ರಾಣ ಬೋರಿ ఒక ఫ్యాన్ అవర్ దిస్ ఇస్ ద రాణా బోరి ಉಂಡು ತೂಪು ನೆಂಜದಲೆ ಹೆಂಚ ಉಂಡು ಒಂಜಿ ಬೆಟ್ಟ ಮಿನಿ ಕೋರ್ಂಡು ಚೈತ್ರನ್ ತೂಪಿಂದುಲಾಗೆ ತೂಪಿಂದುಲಾಗೆ ಐತಲ ಅಕ್ಕನದ ಅಲ್ಪ ಲಾಸ್ಟ್ದ ಹಾಯ್ ಗೋರಿ ಹಾಯ್ ಬೆಟ್ಟ ಬೋರಿ ಬನ್ನಿ వచ్చి ముట్టొచ్చి పంగి పెట్టుకోకుండా యా మెట్టుప్ప గట్ట ಗಾಡಿ ಸ್ಟಾರ್ಟ್ ಅಂತಂದಿಲ್ಲ ഞാൻ ದಿಯಾರೆ ಅಂಚಪುರತ್ತದ ಬೇಲೆ ಅವನುಂಡು ಅಂತಂತೆ ಅದನ್ನು ಚೂರು ಕನಿತ ಒಂದು ಲಾಸ್ಟ್ ಎಂಡ್ ಬ್ಯಾಕ್ ಸೈಡ್ ಮೊದಲಿಜ್ಜಿ ಜಸ್ಟ್ ಒಂಜಿ ಡೋರು ಆತಿ ಏರಾನಲ್ಲ ಬರ್ಪನಾಗ್ಲಿತ್ತನ ಬರೋಳಿ ಫೋಟೋಶೂಟ್ಗೆ ಮಾತ್ರ ಪರ್ ಡೇ 5000 ಮುಟ್ಟು ಚಾರ್ಜ್ ಮಲ್ಪೇರು ಕಾಸು ಮಾತ್ರ ಕೊರೋಡ್ನಿಕ್ಲಿ ಧರ್ಮ ಕೊರ್ಪಿಜೇರಿ ಅವೇ ಮಲ್ಪ ಸ್ಟೇ ಮಲ್ಪೇರು ಜಾಸ್ತಿ ಇಪ್ಪೋಡು ಬಟ್ ಫೋಟೋಶೂಟಿಗೂ ಅವೇ ಪರ್ ಡೇಗೆ 5000 ಮುಟ್ಟ ದೆಪ್ಪೇರು ಅಂಚ ಅಂಚ ತೂವಲಿ ನಿಕಲೆ ಬತ್ತು ಶೂಟ್ ಮಲ್ಪನ ಮಲ್ತೊಂದು ಬೋಲಿ ಅಂಚ ಬೊಕ್ಕ ಉಂಡು ಕಾರು ಬೊಕ್ಕ ಅಂದು ಮಾತ ಉಂಡು ಅಲ್ಲಿ ಅಲ್ಪ 2 ವೀಲರ್ ಉಂಡು ದುಮ್ಮದ ಸೇತಾಕ್ ಅಚ್ಚ ನಮ್ಮ ಪಾರ್ಟಿ ರೆಡಿಯಾಗಿ ಒಂದು ರಾತ್ರಿ ಅಂತ ಶೂಟ್ ಆಂಡು ಅಂಚ ನಮಗೆ ಸಾಯಿರಾದ ಹೆರಿಟೇಜ್ ಶೂಟ್ ಆಂಡು ನನ್ನ ಬೀಚ್ ಒಂದೆರಡು 3 ಶಾರ್ಟ್ಸ್ ದೆಪ್ಪೆರಂಡು ಒಂಚೂರು ಟಯರ್ಡ್ ಅನ್ನಂಕ್ ನಾನು ಅವೇ ನಮ್ಗೆ ಬೀಚಿಗೆ ಹೋಗೋದು ಅವಳಂತ ಶಾರ್ಟ್ಸ್ ದೆಪ್ಪಡು ಅವಳು ಪೊಕ್ಕಲ ಬಚ್ಚುನ್ ಜಾಸ್ತಿ ಪೊಯ್ಯೆ ನಡಪನಾಗ ಅಂಚ ಅಂಚ ನಮ್ಮ ಚೈತಗೂ ಬಚ್ಚಿನಿಗೆ ಅದ ಚೈತಗೂ ಸುರುತ್ತದೇನೇನಿ ಅಂಚ ಏನಿಲ್ಲದ ಒಂಚೂರು ಬಚ್ಚಿನಿಗೆ ಅಲ್ಲ ಬೇಲೆದಲ್ಲಿ ಇಜ್ಜಂಡು ಆಂಡಲ್ಲ ಚೂರು ಬಚ್ಚಿನಿಗೆ ಅಂಚ ಬಟ್ ಇಟ್ಸ್ ಓಕೆ ತೊಂದರೆ ಅಡ್ಡೆ ಬೆಂತಲ್ ಚೈತ ಹಚ್ಚ ಮಾತ ಕತೆ ನನ್ನ ನಮ್ಮ ಸೀದಾ ಬೀಚ್ಗೆ ಅಂಚ ಇಂಕ
ಪಡುಬಿದ್ರೈತೆ ಎಸ್ ಪಡುಬಿದ್ರೆಗೆ ಬರೋದಿಲ್ಲ ಸಾರಿ ಬಿದ್ರೆ ಅದು ನಾನು ಇಲ್ಲಡೆ ಬೋಂದುಲ್ಲ ಬಚ್ಚಿನೆ ನಮಕ್ ಬಚ್ಚುನು ನಾರ್ಮಲ್ ಅವು ಯಾಪಲ್ಲ ಅಲ್ಲಿ ಬಾಂಬೆ ಫ್ಯಾಷನ್ ಅಂತ ಫ್ಯಾಷನ್ ಎಕ್ಸ್ಪೋ ನಾರ್ಮಲ್ ಬಚ್ಚುನ ಇತ್ತು ನಾನಿ ಅಂಡಲ್ಲ ನಮಕ್ ಬೋಡ ಏನಂಚಿನ ಸ್ನ್ಯಾಪ್ಸ್ ಬರೋದೆತ್ತ ಫೈನಲಿ ವಿ ಆರ್ ಗೋಯಿಂಗ್ ಟು ಅವರ್ ಗಾಡ್ಸ್ ಓನ್ ಕಂಟ್ರಿ ದೇವರ ನಾಡು ಕೇರಳಕ್ಕೆ ಹೋಗ್ತಾ ಇದ್ದೀವಿ. ಮಸ್ತ್ ಜನ ಪನ್ಪೆರಿ ಬತ್ತಂಡ ಪಲ್ನೆ ಇನ್ನೀಗಲು ಉಡುಪಿಗೆ ಬೈದ ಬಟ್ ಏರ್ಲ ದಿಕ್ಕಿಜೀರು ಏರ್ಲ ಕಾಲ್ ಅಂತಿಜೀರು ನನ್ನ ಇತ್ತ ಎಲ್ಲ ಲಾಗ್ಬಾರ್ಡ್ ನಾವು ಅನ್ಪೇರಿ ಶಾ ಈರಿ ಅಪ್ಪ ಬತ್ತೀನಿ ಈರು ಪನ್ಪೇನತ ಬರ್ಪುಡೆ ಬತ್ತರೇನು ಪಂಡ ಏರ್ಲ ದಿಕ್ಕಿಜೀರು ಪುರ್ಸತೆ ಚೇರಿಗ್ಲ ಅಯ್ಯೋ ಸಮಸ್ಯೆ ಸಮಸ್ಯೆ ಸಹ ಆದರೆ ಕೊಕ್ಕರೆದ ಓಹೋ ಕೊಕ್ಕರೆದ ಕೊಕ್ಕರಿ ಕೋ ಇಲ್ಲ ಆಲಾಪನೆ ಆತ ಇದೇ ಅವು ಮುರಾಣಿ ಬೈದು ನಂಜು ಲಾಗಡ್ ಹಸಕನ ನಂಗೆ ಬಂತೀನಿ ಬೇತ ಪದ್ಯ ಬೇರೆ ಹಾಡು ಹೇಳು ಹೈ ಪಿಂಚಿದೆ ಬಾಲಗೆ ತೋ ಕಂಚ ಒಂದು ದುಪ್ಪಟ್ಟು ಆದಂತಿದೆ ಸಿಂಗಿಂಗ್ ಅಂಡ್ರನ ಎಂಚಿನ ಸಿಂಗವ್ರು ನಾಲ್ಕು ಮಾರ ಮೋಗುಲು ತಪ್ಪಾದರೆ ವಜ್ಜಾಯಿಸು ಜೀವಕ್ಕೆ ಬೆಳಕು ನೀನಾಗಿಯೇ ಸಂಜೆ ತೆಗೆದಾಗ ಕಮ್ಮಿದ ಸಂಜೆ ತೆಗೆದ ಬದುಕು ಕುರುಡಾದ ಈ ಮೋಸಕ್ಕೆ ಶೋಕ ಪದ್ಯ ಬಂದಾಗ ಆಡ್ತದೆ ಆಮೇಲೆ ಸಂಜೆ ತೆಗೆದ ಮತ ಮನಸ್ಸು ಶರಣಾದ ಹಾಗಿದ್ದ ಅದಕ್ಕೆ ಚೂರಿತ್ತೆ ಅನ್ನೋ ವರ್ಕ್ ಮಲ್ತ ಬರ್ತೀನಲ್ಲ ಅಂಚ ಚೂರು ವಾಯ್ಸ್ ಅಂಚೆ ಹೆಚ್ಚುಂಡಾತೆ ಅವಂಜಿ ಆತ ಶೋಕದ ಸಾಂಗ್ ನೆನ ಆತ ಶೋಕ ಪಂಡ ಮರಳಿ ಮನಸ್ಸಾಗಿದೆ ಸಾಗಿದೆ ನಾರದಯಕ್ಕೆ ಟೋನ್ ತೊಲ್ಲ ಟೋನು ಇನ್ಸಿನ ಟೋನು ತೂಲೈ ಕರೆಕ್ಟ್ ಕೇರ್ ನೀನ ನೆಟ್ಟ ಇಂಚ ಬಣ್ಣ ಗೊತ್ತಾವ್ಸಿ ನಿಕ್ಕು ಹೌದಾ ಗಾಡಿ ಪಯಣ ಸುಲ ಏ ಅವಂಜಿ ಲಾಸ್ಟ್ ಟೈಮ್ ಒಂದು ಸಾಂಗ್ ಇತ್ತಲ್ಲ ವಿಚ್ ಸಾಂಗ್ ನನ್ನವಳೆ ಪ್ರೀತಿಸು ಅಂದವಳೆ ಕೈ ತೊಳೆದು ಮುಟ್ಟುವಂತ ಸುಂದರಿ ನನ್ನವಳೆ ಬೇರೇನು ಬೇಕಿಲ್ಲ ನೀನೇ ಬರ ಬೇರೇನು ಬೇಕಿಲ್ಲ ನೀನೇ ವರ ನೀನಂದ್ರೆ ಸಡಗರ ಸಿಂಗರಿ ಏನು ದೇವರೇ ಹೆಂಗೆ ಗೊತ್ತಿಚ್ಚ ನೀನ್ ಚೆಲ್ಲು ತಾಯ್ತೆಯ ತಾಯ್ ತಂದು ಬೇತ ಎಡ್ಡ ಸಾಂಗ್ ಪಾ ಲೇಟೆಸ್ಟ್ ಸಾಂಗ್ ಇದೆ ಲೇಟೆಸ್ಟ್ ಸುಂದರಿ ನನ್ನವಳೆ
ഇതാണ് മുൾക്കി അല്ലേ? അപ്പൊ ഞമ്മ മുൾക്കി റീച്ചായി. ചേട്ടന്മാരെ ഞമ്മളിപ്പോ മുൾക്കിന്റെ ഫ്രണ്ടിലുള്ള റോട്ടിലാണ് പോകുന്നത്. ബപ്പനാട് ക്ഷേത്രമാണ്. ఓకే తర్వాత రిమిక్స్ సాంగ్ ఏం చాలు పండగ ఫుల్ డీజే టైప్. రెడీ 1 2 3 ఖడ్గదంతమొనచు యో నిన్న కన్న అంచు బాణసిలో మించు యో యో నిన్న నాకేసాచు నిన్న బాజా Hecaya ijuali bo kampanya gudagina litija yo bejarita. Come on guys, bejarita nina sound jariyake salapake macana mo kutika true. This is a remix song from the Indonesia. ಓಕೆ ಅಂಚಾಯಂಕೆಲ್ಲ ಫೈನಲಿ ಇಲ್ಲಡೆ ಎತ್ಯ ಬೇತಂಜಿ ಫಂಕ್ಷನ್ ಬೈರತ್ತೆ ಅಂಚಾಡೆ ಪೋದು ಇಡೆ ಬರ್ತೀನಿ ನಮಕ್ ಸೈರಾದ ಪ್ರೀ ವೆಡ್ಡಿಂಗ್ ಶೂಟ್ ಆಂಡ್ ಐಡದ ಪಕ್ಕ ಬೀಚ್ ಇಟ್ಲ ಶೂಟ್ ಆದು ಸೀದಾ ಇಲ್ಲಡೆ ಬತ್ತ ಇತ್ತೆ ಆ್ಯಕ್ಚುಲಿ ಗಂಟೆ 11:30 ಗಂಟೆ ಅಂಡ್ ಒಂಜಿ ಫಂಕ್ಷನ್ ಇತ್ತು ಬೇತೆ ಫ್ಯಾಮಿಲಿ ಅಡೆ ಪೋದು ಆಯ್ತು ಇಲ್ಲಡೆ ಇತ್ಯ ಅಂಚಾಂಡ ಈ ಲಾಗ್ ಇಡೆಗೆ ಎಂಡ್ ಮಂತೊಂದಲ್ಲ ಏರ್ ಮಂತ್ ಸಬ್ಸ್ಕ್ರೈಬ್ ಮಂದಿ ಜನ ಮಲ್ಪಲೆ ಐನಾತ್ ಬೇಗ ಅಂಚನೆ ನಮ್ಮ ವಿಡಿಯೋನ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಇವಾಗ ಈ ಲಾಗಿನ ಇಡೆಗೆ ಚೈತನ್ಯ ಇದ್ರೆ ಇಡಲ್ಲ ಅಂಚ ಈ ಲಾಗಿನ ಇಡೆಗೆ ಎಂಡ್ ಮಂತೊಂದಲ್ಲ ನೆಕ್ಸ್ಟ್ ಲಾಗ್ ತೆಗ ಆತನ ಟೇಕ್ ಕೇರ್ ಬೈ ಸಿ ಯು